ಬಂಧುಲೆ ಎಂಚ ಉಳ್ಳಾರ್ ನಿಕ್ಲ ಮಾಂತ ನಿಕ್ಲೆಕ್ ಮಾಂತರೆಕ್ಲ ನಮಸ್ಕಾರ. ಗಡಿನಾಡ್ತಾ ಸೋಜರ್ನ ಚಾನಲ್ಗೆ ನಿಕ್ಲೆಗೆ ಸ್ವಾಗತ. ಪ್ರಿಯ ಬಂಧುಲೆ ಇನ್ನಿತ್ತ ಎಣ್ಣ ರೆಸಿಪಿ ಬ್ರೆಡ್ ಟು ಸುಲಭವಾತ್ ಮಾಲ್ಪುನಂಚಿನ ಸ್ನ್ಯಾಕ್ಸ್ ತುಲೆ ಬ್ರೆಡ್ ಸ್ನ್ಯಾಕ್ಸ್ ಬೋಡಾತ್ ಒಂಜಿ ಮಲ್ಲ ನೀರುಳ್ಳಿ, ಒಂಜಿ ಸ್ಪೂನ್ ತಾತ್ ಜೀರಿಗೆ, ಆಜಿ ಬೀಜ ತಾತ್ ಬೆಳ್ಳುಳ್ಳಿ, ರಡ್ಡ್ ಕಾಯಿ ಮುಂಚಿ, ಅಂಚನೆ ಒಂತೆ ಪುದೀನ, ಒಂತೆ ಕೊತ್ತಂಬರಿ ಸೊಪ್ಪು, ಐನ್ ತುಂಡು ಶುಂಠಿಲೆಂಡು ತೊಂತೆ ಸ್ನ್ಯಾಕ್ಸ್ಗೆ ಬೋಡಾತ್ ಪುದೀನಲ ಕೊತ್ತಂಬರಿ ಸೊಪ್ಪು ಮಾತ್ರ ಎಂಕ್ಲೆಗ್ ಫ್ಲೇವರ್ ಆತ ತಿಕ್ಕೊಂಡು. ಪ್ರಿಯ ಬಂಧುಲೆ ಇತ್ತೆ ಎಂಕ್ಲೆ ಸ್ಟಾರ್ಟ್ ಮಾಡ್ಪೋಗೋ. ಬ್ರೆಡ್ ತ ಈ ಮಿತ್ತದ ಪೀಸಿನ ಏನು ಪಾಡೊಂತಿಜ್ಜಿ ಐನ ಸ್ಲೈಸ್ ಬ್ರೆಡ್ ಏನು ಬೆತ್ತಂತುಳ್ಳೆ ಈ ರೀತಿ ತುಂಡು ಮಾಡ್ತೇನೆ ಪಾಡೊಂತುಳ್ಳೆ. ಐನ ಪೀಸ್ ಮಾತ್ರ ಏನು ಬ್ರೆಡ್ ದತ್ತಂತೆ ನೆಕ್ಲೆಗೆ ಜಾಸ್ತಿ ಬೋಡು ಅಂಟ ದತ್ತನೊಳ್ಳಿ ಇತ್ತು ಹಿಂದೆಗೆ ದಾಯ್ನ ಈ ಪೂರ ಐಟಮನ್ನು ಏನೈತೆ ಮಿಕ್ಸಿಟ್ ಪಾಡೊಂತುಳ್ಳೆ ದಯಮಾಲ್ತು ಹಿಂದೆಗೆ ನೀರು ಪಾಡಿರಬಲ್ಲಿ. ತುಲೆ ಬಂದುಲೆ ಎಡ್ಡೆ ಸಣ್ಣ ಆತಂಡು ಇಂದು ನೀರು ದಾಳ ಇದ್ದೆ ಅಂತಾರ ಕಡಾಯಿರಂತೆ ಬಂಗಾಪುನು ಅಂಟ್ಲ ಸ್ಪೂನ್ ಪಾಡ್ದು ಅಪ್ಪಪ್ಪಗ ಎಡ್ಡೆ ಸಣ್ಣ ಆಪುಲಕ್ಕ ಇಂಕ್ಲು ತೂಡು ಇತ್ತೇನಾಯ್ತು ರುಚಿಗೆ ಬೋಡನಾತು ಉಪ್ಪು ಪಾಡೊಂತುಳ್ಳೆ ಇತ್ತೆ ಪೀರವರ ಅಂತೇನು ಗ್ರೈಂಡ್ ಮಾಡೋಂತುಳ್ಳೆ ತುಲೆ ಎಡ್ಡೆ ಸಣ್ಣ ಆತಡು ಇತ್ತೇನಿಂದೇನು ಬೌಲಕ್ಕೆ ಚೇಂಜ್ ಮಾಡ್ಕೊಂತುಳ್ಳೆ. ಇತ್ತೇಂದಕ್ಕೇನು 2 ಸ್ಪೂನ್ ತಾತು ಅರಿತ ಪೊಡಿ ಪಾಡೊಂತುಳ್ಳೆ ಇಂದೇನು పొరలు మిక్స్ ಮಾಡ್ಕೊಡು. ತುಲೆ ನಿಕ್ಲಿತೆ ತೂವನ್ ಸುಳ್ಳಾರು ಅರಿ ಕೊಡಿಲ್ಲ పొరలు ಮಿಕ್ಸ್ ಆತು ಈ ರೀತಿ ಅಂಡ್ ಇದು ಗಟ್ಟಿ ಆವಡು ತುಲೆ ಈ ರೀತಿ ಇಂದನ ಉಂಡೆ ಮಾಡ್ತದೆ ಈ ರೀತಿ ಇಂದಕ್ಕೇನು ಸೇಪ್ ಕೊರಂತುಳ್ಳೆ ತುಳೆ ಬಂದುಲೆ ಎಣ್ಣೆ ಇತ್ತೆ ಎಡ್ಡೆ ಬೆಚ್ಚಾತನ ಐಕ್ಯನಿತ್ತೆ ಬಿಡುವಂತುಳ್ಳೆ. ಪ್ರಿಯ ಬಂಧುಲೆ ಇಂದು ಎಲ್ಲ ಖರ್ಚಿಟ್ಟು ಆಪುನಚ್ಚಿನ ಒಂಜಿ ಸ್ನ್ಯಾಕ್ಸ್ ನಿಕ್ಲ ಟ್ರೈ ಮಾಡ್ತೂಲೆ. ನಿಕ್ಲಿಗೆ ಇಷ್ಟ ಅಂಟ ದಯಮಾಲ್ತು ನನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಅಂಚನೆ ನಿಂಗೆ ಸಪೋರ್ಟ್ ಕೊರಲೆ ಪಂಡದು ಏನು ಕೇಳುಂಟು.
ಕೆಂಪಾವು ಅಂತ ಬರ್ತಾನೆ ನಿಕ್ಲೆ ತಗೊಂತುಲ್ಲಾರ ಹಿಂದೆ ಮಸ್ತ್ ಟೇಸ್ಟ್ ಹಾಕ್ಕೊಂಡು ಹುಳಿ ಖಾರ ಉಪ್ಪು ಚೀಪೆ ಪೂರ ಹಿಂದೆಟ್ಟು ಒಪ್ಕೊಂಡು ದಯ ಮಾಡ್ತೆ ನಿಕ್ಲೆಲ್ಲ ಟ್ರೈ ಮಾಡ್ತೆ ಕಮೆಂಟ್ ಬಾಕ್ಸ್ ಇಟ್ಟು ನಿಮಗೆ ಕಮೆಂಟ್ ಮಾಡ್ಕೊಳ್ಳಿ ಹಿಂದೆ ಗ್ಯಾಸ್ ಸ್ಲೋ ದೀತು ಹಿಂದೇನು ಎಣ್ಣೆಕ್ಕೆ ಬಿಡೋರು ಇಜ್ಜಿನಂಟ ಸರಿಯಾತು ಬೇಯ್ಪೂಜಿ ನಿಕ್ಲೆ ತಗೊಂತುಲ್ಲಾರ ಬ್ರೆಡ್ ತಾ ಸ್ನ್ಯಾಕ್ಸ್ ರೆಡಿ ಆಂಡ್ ಎಲ್ಲ ಚೆನ್ನಾಗಿ ನಮ್ಮನ ಬ್ರೆಡ್ ಸ್ನ್ಯಾಕ್ಸ್ ರೆಡಿ ಆಯ್ತು ನಿಕ್ಲೆ ತಗೊಂತುಲ್ಲಾರ ಮಸ್ತ್ ಇಂದು ಟೇಸ್ಟ್ ಹಾಕೊಂಡು ವಾ ಭಾರಿ ಟೇಸ್ಟ್ ಉಂಟು ಬಂದೋಳೆ ನಿಕ್ಕೆಲ್ಲ ಟ್ರೈ ಮಾಡ್ತೋಳೆ ಅಂತೇನೆ ನಿಂಗೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ನಿಂಗೆ ಸಪೋರ್ಟ್ ಕೊಡ್ಲಿಕ್ಕೆ ನಿಕ್ಲೆ ಟೈಮ್ ಏನುಂಟು ನಿಕ್ಲೆಗೆ ಮಾತಾಡಕ್ಲ ಧನ್ಯವಾದಗಳು ನಮಸ್ಕಾರ ಬಾಯ್ ಬಾಯ್